ನಮ್ಮ ಮಾತೆಲ್ಲ ಒಂಜಿ ವಿಷಯ ಅರ್ಥ ಮಲ್ತೊನೊಡು. ಏತೇ ಕಾಸಿತ್ತುಂಡಲ ಋಣ ಇತ್ತಿನಾತೆ ಜೀವನ. ನಮಸ್ಕಾರ ಮಾತೆರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಸ್ತ್ ದಿನ ಆಯ್ಜ ಇಂಚ ಮಾತ ಪನಂದೆ ಅಂಚಾದ್ ಇನಿ ಇಂಚ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ. ಅಂಚನೆ ಪಿರ ಒಂಜಿ ಪನ್ಪೆಕೆನ್ಲೆ ಬದುಕುಗು ಎಂಕೊರಿ ಎಡ್ಡೆ ಗುರು ಇಜ್ಜೆರೆ ಅಂದು ಎನ್ನರೆ ಬಲ್ಲಿ. ನಮ್ಮ ಮಲ್ಪುನ ತಪ್ಪುಲೆ ಏತೋ ಸರ್ತಿ ಎಡ್ಡೆ ಪಾಟಲೆನು ಕಲ್ಪಾವುಂಡು. ಇನಿ ಯಾನು ಎನ್ನ ಕೆಲಸನ್ ಶುರು ಮಲ್ತದೆ. ಎನ್ನ ದಿನ ಶುರುವಾದು ಒಂತೆ ಪೊರ್ತ ಆತುಂಡು ಆಂಡ ಒಂತೆ ಪೊರ್ತ ಆಯ್ಬೊಕ್ಕ ಎನ್ನ ದಿನನು ನಿಕಲ್ ನೊಟ್ಟು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ಇನಿತ ವೀಡಿಯೋಡು ನಿಕುಲು ಸಿಂಪಲ್ ಆಯ್ನ ಕಾಂಡೇರ್ದು ಮಧ್ಯಾಹ್ನ ಮುಟ್ಟದ ಇನಿ ಎನ್ನ ರೊಟೀನ್ ದಾದ ಮಾತ ಇತ್ತುಂಡು ಎಂಚ ಮಾತ ಇತ್ತುನಂದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಲೈಟ್ ಅದು ನಿಕಲ್ ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಎನ್ನ ಬ್ರೇಕ್ಫಾಸ್ಟ್ ಮಾತ ಆಂಡು ಅವಾಯ್ ಬೊಕ್ಕ ಕೋಡೆ ರಾತ್ರಿ ದೆಕ್ಕದಿ ನಂಚಿನ ಬಾಜನಲಿನ್ ಮಾತ ದೆತ್ತದಿ ಒಂದುಲ್ಲೆ. ಸಿಂಕುಡೊಂಜಿ ಜಾತಿ ಬಾಜನ ಬುರ್ದುಂಡು, ಕುಕಿಂಗ್ ಬೇಲೆ ಉಂಡು, ಕಿಚನ್ ಕ್ಲೀನಿಂಗ್ ಉಂಡು, ಇಂಚ ಸುಮಾರು ಬೇಲೆ ಉಂಡು. ಸೊ ಇತ್ತೆ ಸ್ಟಾರ್ಟ್ ಮಲ್ತದೆ. ಫಸ್ಟ್ ಯಾನು ಕಾಂಡೆ ತನಿಷನ್ ಅತ್ತತ್ತು ಕಾಂಡೆ ಎತ್ತು ಕೋಡೆ ರಾತ್ರಿ ಜಿಪ್ಪಾನಾಗ ಕಾಂಡೆಲ್ಲ ಕೇಂದಿತ್ತೆ ಯಾನಿತ್ತೆ ವಾಯ್ಸ್ ರೆಕಾರ್ಡ್ ಮಲ್ಪುನಾಗ ಹಿಂಗೆ ಕವು ಸಡನ್ ಆದ ನೆನಪಾಂಡು ರಾತ್ರಿ ಜೆಪ್ಪುನಾಗನೇ ತನಿಷಕ್ಕೆ ಬಂದಿತ್ತೆ ಎಲ್ಲ ಯಾನ್ ದಾಲ್ ಮಲ್ಪುವೆ ಅಂದು ದಾಲ್ ಫ್ರೈ ಮಲ್ಪುಗ ಅಂದು ಎನ್ನದೆ ರೆಸಿಪಿನೂ ಯಾನ್ ಶೇರ್ ಮಲ್ತೊಂದಿಚ್ಚಿ ಆ್ಯಸ್ ಯೂಶ್ವಲ್. ಬಟ್ ದಾಲ್ ಫ್ರೈಲ ಬೊಕ್ಕೊಂಜಿ ಸ್ಪೆಷಲ್ ಆಯ್ನ ನಾನು ಒಂಜಿ ರೆಸಿಪಿ ದಾದನ ಮಲ್ತೊಂದುಲ್ಲೆ ಮಸ್ತ್ ಸ್ಪೆಷಲ್ ಅತ್ತು. ದಾದ ಅಂದು ನಿಕಲೆ ಗೊತ್ತಾಪುಂಡು ಈ ವಿಡಿಯೋ ತೂವೊಂದುಪ್ಲೆ ಇತ್ತೆ ದಾಲ್ ಫ್ರೈಗೆ ಬೋಡಿತ್ತಿನಂಚಿನ ಮಾತ ತರಕಾರಿಲೆ ಮೂರೊಂದುಲ್ಲೆ. ಇನಿತ ದಿನ ಆ್ಯಕ್ಚುಲಿ ಕಾಂಡೆ ಲಕ್ಕನಾಗ ಮಸ್ತ್ ಲೇಸಿ ಆದಿತ್ತುಂಡಾವೆ. ಬಟ್ ದಾದನ ಗೊತ್ತುಜಿ ಒಂಜಿ 9 o'clock ಆಯ್ಬೊಕ್ಕ 9 o'clock ಮುಟ ದಾದನ ಲೇಸಿ ದಾದನ ಉಲ್ಲಾಸ ಇಜ್ಜಿ ಅಂಚ ಮಾತ ಆವೊಂದಿತ್ತುಂಡು. ಬಟ್ 9 o'clock ಆಯ್ಬೊಕ್ಕ ಆ ಎನರ್ಜಿ ಒಲ್ತು ಬತ್ತುನಂದು ಇಜ್ಜಿ ದಾಯ್ ಪಂಡ ಆ ಪೊರ್ತುಗು ಓಕೆ ಮಧ್ಯಾಹ್ನಕ್ಕೆ ದಾದ ಮಲ್ಪುಡಂದು ಎನ್ನುದೇ ಅವು ಎನರ್ಜಿ ಆಟೋಮೆಟಿಕ್ ಅದು ಬರ್ಪುಣ ದಾದನ. ಸೊ ಇತ್ತೆ ಆ್ಯನ್ ಅಲ್ಪ ಗ್ಯಾಸ್ ನಿಕುಲ್ ಸರಿ ಅಬ್ಸರ್ವ್ ಮಲ್ತಾರಡ ದಾಲ್ ಬೇಯೊಂದುಂಡು ಗ್ಯಾಸ್ ಆನ್ ಉಂಡು ತುಲ್ಲೆ ದಾಲ್ ಬೇಯರೆದಿತ್ತೆ ಇಂಚಿಡು ದಾಲ್ ಫ್ರೈಗೆ ಬೋಡಿತ್ತಿನಂಚಿನ ತರಕಾರಿಲೇನು ಮಾತ ಮೂರೊಂದುಲ್ಲೆ. ಜಾಸ್ತಿ ತರಕಾರಿ ಇಜ್ಜಿ ಇತ್ತೆ ಸಾಂಬಾರು ಮಲ್ಪುನಾಗಲ ತರಕಾರಿ ಎಂಕ್ ಮಸ್ತ್ ಇತ್ತುಂಡಲ ಮೂರಿನ ಲೆಕ್ಕ ಆಪುಜಿ ಬೇಗ ಆಂಡತ ಅಂದು ಆಪುಂಡು. ಬಟ್ ದಾಲ್ ಮಲ್ಪುನಾಗ ಸ್ಪೆಷಲಿ ಎಂಗ್ ದಾದನ ಗೊತ್ತುಜಿ ಮಸ್ತ್ ತರಕಾರಿ ಮೂರಿನ ಲೆಕ್ಕ ಆಪುಂಡು. ದಾಯ್ ಪಂಡ ಅವು ನೀಟ್ ಅದು ಫೈನ್ ಚಾಪ್ ಆವಡು ಟೊಮೆಟೊ ಆವಡು ಈರುಳ್ಳಿ ಆವಡು ಮತ್ತು ಫೈನ್ಲಿ ಚಾಪ್ ಆವಡು ಅಂತ ಪನ್ಪುನ ಉದ್ದೇಶಕ್ಕೆ ಯಾನು ಆರಾಮದು ಸ್ಲೋ ಅದು ಪೂರ ಮೂರೊಂದು ಪುವೆ ಮುಂಚೆ ಆವಡು ಟೊಮೆಟೊ ಆವಡು ಈರುಳ್ಳಿ ಆವಡು ಬೊಕ್ಕ ಜಿಂಜರ್ ಉಂಡತ್ತೆ ಬೆಳ್ಳುಳ್ಳಿ ಉಂಡತ್ತೆ ಗಾರ್ಲಿಕ್ ಹೆಂಗೆ ಕೇಪಲ್ ಆಯ್ತ ಪುದರೆ ಬರ್ಪುಂಡು ಸಡನ್ ಅದು ಗಾರ್ಲಿಕ್ ಉಂಡತ್ತೆ ಅವೊಂಜಿ ಮೂರುನ ಮಲ್ಲ ಬೇಲೆದ ಲೆಕ್ಕ ಹೆಂಗೆ ದಾಯ್ ಪಂಡ ಅವು ಚೋಲಿ ದೆಪ್ಪುಡು ಅವಾಯ್ ಬೊಕ್ಕ ಮೂರೋಡು ದಾಲ್ ಮಲ್ಪುನಾಗ ಆ ಗುದ್ದುದ್ಲ ಪಾಡೋಲಿ ಮಸ್ತ್ ಸೋಮಾರಿತನ ಇತ್ತನ ಅಂಚನೆ ಕಲ್ಲುಡು ಬೆಳ್ಳುಳ್ಳಿನ ಗುದ್ದುದು ಡೈರೆಕ್ಟ್ ಒಗ್ಗರಣೆಗೆ ದೀಪೆ. ಬಟ್ ಕೆಲವರ ಶೋಕ್ ಮಲ್ಪುಡು ಅಂದು ಆನಾಗ ಬೆಳ್ಳುಳ್ಳಿ ನೀಟ್ ಅದು ಫೈನ್ಲಿ ಚಾಪ್ ಮಲ್ತದು ಆ್ಯಡ್ ಮಲ್ಪೆ ಅಪ್ಪಾಗ ಒಂಜಿ ಟೇಸ್ಟ್ ಬೇತೇನೆ ಅಲ್ಲೇ ಇತ್ತೆ ನೆತ ಚೋಲಿ ದೆಪ್ಪೋಡು ನೆತ ಚೋಲಿ ನಮ್ಮ ಲೇಟ್ ಆಪುಂಡು ದೆಪ್ಪುನಾಗ ಐಗೋಸ್ಕರ ಒಂಚೂರು ಆಯ್ತಾ ಮಂಡ್ಯಾಗ ಒಂಜಿ ಗುದ್ದುಂಡ ಕಲ್ಲುಡು ಚೋಲಿ ಬೇಗನೆ ದೆಪ್ಪುಲಿ ಹೊರರು ಒಂಜೊಂಜಿ ಗುದ್ದುದು ಬೆಳ್ಳುಳ್ಳಿಗೆ ಚೋಲಿನ ಕೈಟು ದೆತ್ತದು ದೀದು ಬೊಕ್ಕ ಫೈನ್ ಚಾಪ್ ಮಲ್ಪೊಡು ಅಪ್ಪಾಗ ದಾಲಿಗೆ ಸ್ಪೆಷಲಿ ದಾಲ್ ತಡ್ಕ ಆದುಪ್ಪಡು ಫ್ರೈ ಆದುಪ್ಪಡು ಬೆಳ್ಳುಳ್ಳಿನ ಸಪೂರ ಕಟ್ ಮಲ್ತು ಪಾಂಡ ಅವೊಂಜಿ ಟೇಸ್ಟ್ ಬೇತೆ ಎನ್ನ ಪ್ರಕಾರ ನಿಕಲೆಗೆ ಎಂಚ ಅಂದು ಗೊತ್ತುಜಿ. ಕೆಲವೆರು ಕ್ವಿಕ್ಲಿ ದಾಲನ್ನು ಕುಕ್ಕರ್ಡ್ ಬೇಪಾದಿ ಇದು ಉಡ್ಪೇರು ಅವೊಂಜಿ ಬೇತೆ ಟೇಸ್ಟ್ ಇಂಚ ಸ್ಲೋ ಅದು ನೀಟ್ ಅದು ಪೇಷನ್ಸ್ಡ್ ನಮ್ಮ ಅಟೀಲ್ ಮಲ್ತುಂಡ ದಾಲ್ ಮಾತ ದಾಲ್ ನನ್ನೆಲ್ಲ ಶೋಕ್ ಆಪುಂಡು ಐಗೋಸ್ಕರನೈತೆ ತನಿಷಿಗೆ ಏಪಲ ಆಯೆ ಪ್ರತಿ ದಿನಲ ದಾಲ್ ಅಂದೆ ಕೇನೊಂದು ಬಟ್ ದಿನಾಲ ದಾಲ್ ಮಲ್ತು ತಿಂಡ ಬೋರ್ ಆಪುಜ. ಬಟ್ ಇತ್ತೆ ಜೋಕುಲೆ ಗ್ರಜೆ ಸೊ ಆಯ್ಡ ಯಾನ್ ರಾತ್ರಿ ಕೆಲವರ ಕೇನು ಎಲೆ ದಾದ ಮಲ್ಪೊಡು ಬಾಲೆ ಅಂದ ಆಯ್ನ ಬಾಯ್ಡು ಒಂಜೆ ಬರ್ಪುನು ದಾಲ್ ಮಲ್ಪುಲೆ ಬಟಾಟೆ ಮಲ್ಪುಲೆ ಕಬಾಬ್ ಮಲ್ಪುಲೆ ಒಂದು ಮೂಜಿ ಐಟಮ್ ಬುಡ್ದು ಆಯ್ನ ಬಾಯ್ಡು ಏಪಲ ಸಾಂಬಾರು ಮಲ್ಪುಲೆ ಟೊಮೆಟೊ ಸಾರು ಮಲ್ಪುಲೆ ಅಥವಾ ಬಿರಿಯಾನಿ ಮಲ್ಪುಲೆ ಅಂತೆಲ್ಲ ಬರ್ಪುಜಿ ಕೋರಿದ ರಸ ಮಲ್ಪುಲೆ ಮೀನ್ದ ರಸ ಮಲ್ಪುಲೆ ಅವು ಪೂರ ಇಜ್ಜಿ 2 days ಪಿರಾವ್ದು ಕಂಟಿನ್ಯೂಸ್ ಅದು ಆಯ್ಗ ಇಷ್ಟ ಇಜ್ಜಂದಿನಾನೆ ತಾರೈದಾರೆಬ್ದು ಅವು ಮಾತ ಕಜಿಪು ಮಲ್ತೊಂದಿತ್ತೆ ದಿನೋಲ ಮಧ್ಯಾಹ್ನ ಬುಲ್ತೊಂದಿತ್ತೆ ಏಪಲ ಬುಲ್ತೊಂದಿತ್ತೆ ಮೋನೆ ಚಪ್ಪೆ ಮಲ್ಪುನು ಬುಲ್ತುದುನ್ಪುನು ನೆನ್ ಮಾತ ಮಲ್ತೊಂದಿತ್ತೆ ಕೋಡೆ ರಾತ್ರಿನೇ ಯಪ್ಪ ಎಲ್ಲೆ ಪಿರಾ ಇಮೆನ ಬುಲ್ಪೆಲ್ ಮೋನೆ ನೆಂಕು ತೂವರೇಜಿ ಎಲ್ಲೆ ಅಟ್ಲೀಸ್ಟ್ ದಾಲ್ ಮಲ್ತು ಬಿಡೋಡು ಅಂದು ಅಂಚ ಇನಿ ಕಾಂಡೆ ಲಕ್ಕನಾಗ ತನಿಷ್ ಗುಡ್ ಮಾರ್ನಿಂಗ್ ನಿಕ್ಕೊಂಜಿ ಹ್ಯಾಪಿ ನ್ಯೂಸ್ ಉಂಡು ದಾದಪನ ಅನ್ಪಂಡೆ ಗೊತ್ತುಜಿ ಪಂಡೆ ಇನಿ ದಾಲ್ ಫ್ರೈಲ ಬೊಕ್ಕ ಜೀರಾ ರೈಸ್ಲ ಮಲ್ತೊಂದುಲ್ಲೆ ಪಂಡೆ ಹಿ ವಾಸ್ ಸೋ ಹ್ಯಾಪಿ. ಕಾಂಡೆದ ತಿಂಡಿ ನೀರು ದೋಸೆ ತಿನ್ನರೆ ಆಗ ಮನಸ್ಸೇ ಇಚ್ಚಾಂಡು ಆ್ಯಂಡ್ ಡೈರೆಕ್ಟ್ ಲಂಚ್ ಮಲ್ಪೆ ಪನ್ನೊಂದಿತ್ತೆ. ಬಟ್ ಅಂಚ ಆಪು ಜೊತೆ ಬೊಕ್ಕ ಎಂಚನ ರಡ್ಡು ದೋಸೆ ದಾಲ್ ಬೋಡಾಂಡ ಜೀರಾ ರೈಸ್ ಬೋಡಾಂಡ ತಿನ್ನ ಅನ್ ಪನ್ಯಕ್ಕೆ ತಿಂಡೆ ಮೂಲಿ ತಲೆ
ಬೆಳ್ಳುಳ್ಳಿ ಶುಂಠಿ ತುಪ್ಪ ಪಾಡ್ದಿಜಿನಿ ದಾಲ್ ಫ್ರೈಗೆ ಎಣ್ಣೆಗೆ ಮಾತ ಪಾಡ್ದು ಫ್ರೈ ಮಲ್ತು ದಾಲ್ ರೆಡಿ ಮಲ್ತೊಂದುಲ್ಲೆ ಇಂಚಿಡ್ ಅಲ್ಸಂಡೆ ಲತ್ತನೆ ಮೂರು ದೀತೆ ಅವು ಮಮ್ಮಿ ಪಲ್ಯ ಮಲ್ಪೆರಿ ಆ್ಯಂಡ್ ಜಸ್ಟ್ ಮೂರ್ದು ದೀತೆ ಬೊಕ್ಕ ಎನ್ನ ದಾಲ್ ಫ್ರೈ ಮಾತ ರೆಡಿ ಆಯ್ಬೊಕ್ಕ ಆರು ಕ್ವಿಕ್ ಆದ್ ಅವೇನು ಮಾತ ಮಲ್ಪೆರಿ ದಾಯ್ಪಣೆ ಈ ಪಲ್ಯ ಗಿಲ್ಯ ಮಾತ ಆರು ಮಲ್ತುಂಡ ಶೋಕ್ ಹಾಪುಂಡು ಯಾನ್ ಮಲ್ತುಂಡ ಉಪ್ಪು ಜಾಸ್ತಿ ಹಾಪುಂಡು ದಾದನ ಒಂಜಿ ಹಾಪುಂಡು ಸೊ ಅರೆಡನೆ ಮಲ್ಪವನು ಆಂಡ್ ಇತ್ತೆ ಸದ್ಯಗ್ ಒಂದು ದಾಲ್ ಫ್ರೈ ಆಂಡ್ ಬೊಕ್ಕ ಲತ್ತನದ ಪಲ್ಯಲ ಆಂಡ ವಾಯ್ ಬೊಕ್ಕ ಇತ್ತೆ ನನ್ನ ಜೀರಾ ರೈಸ್ ಮಲ್ಪೊಡು ತನಿಷ್ ಪಂತೇನಿ ಜೀರಾ ರೈಸ್ ಬುಡೊಂದು ಆಂಡ ಒಂತೆ ಚುಪ್ಪಿದೆ ಮಾತ ಬೇಲೆ ಉಂಡತೆ ಅವೇನು ಮಾತ ಫಿನಿಶ್ ಮಾಡ್ತೀವಿ ತಲೆಗೆ ಎಣ್ಣೆಲ್ಲ ಪಾಡ್ರೆ ಉಂಡೆಂಕ್ ಬೊಕ್ಕ ತುಕ ಎಣ್ಣೆ ಪಾಡ್ದು ಮಲ್ಪುನ ಬೊಕ್ಕ ವ್ಲಾಗ್ ಮುಗಿತಿ ಬೊಕ್ಕ ಎಣ್ಣೆ ಪಾಡುನ ಗೊತ್ತುಜಿ ತುಕ ಎಂಚ ಹಾಪುನ ಅಂಚ ಮಾತ ರೂಮು ಹಾಲ್ ಡೈನಿಂಗ್ ಹಾಲ್ ಮಾತ ಸೆಟ್ ಮಲ್ತೆ ಆಯ್ತು ನಡುಟೆ ರೂಮ್ ಮಾತ ಸೆಟ್ ಮಲ್ತದು ಬೇಗ ಒಂಚು ಜೀರಾ ರೈಸ್ ಮಲ್ಪೊಡು ತನಿಷ್ ಇತ್ತೆ ಲಕ್ಕಿನಿ 11 ಗ್ಯಾನ್ಪೋದ್ ಲಕ್ಕ ಆಯ್ನಿ ಜಿನ ಲಕ್ಕು ಜಿನ ನಲ ಜೇದುವೆ ಇದ್ರದ ಬಾಕಿಲ್ ಪಾಡು ಈಗ ಫಿನಿಶ್ ಮಾಡ್ಕೋದ ಬೇಲೆ ತನಿಷ್ನ ಮಾತ ಬೊರ್ಚಾಂದಿನ ಬುಕ್ಸ್ ತೊಟ್ಟೆಗೆ ಪಾಡ್ದಿತ್ತೆ ಒಂದಿತ್ತೆ ಇಲ್ಲದಲ್ಲಿ ಪೇರ್ಲಕ್ಕೆ ಏನೊಂದು ಬರ್ಪೇರು ಬುಕ್ಸ್ ಉಂಡಾದಲ್ಲ ಗುಜುರಿದ ಐಟಮ್ಸ್ ಉಂಡ ಅಂದು ಹಾಕಲೆಗೆ ಈ ಬುಕ್ಸನ್ನು ಮಾತ ಕೊರ್ಪೆ ಈತು ಬುಕ್ಸ್ ದಾಲ ಪೇಜಸ್ ಇಜ್ಜಿ ಒಂಚೂರು ಅಂಡಲ ಪೇಜಸ್ ಒರಿಯಿಂದ ದೀವೊಲಿಯತ್ತೆ ವರ್ಕೌಟ್ ಮಲ್ಪರೆ ನೆಕ್ಸ್ಟ್ ಇಯರ್ಗೆ ಹಾಪುಂಡು ಸೊ ಅಂಚ ಬೋಡಿತ್ತಿನ ಖಾಲಿದೀತೆ ಬೋಡಿತ್ತಿನ ಬುಕ್ಸಲ್ಲಿ ಅವಳು ದೀತೆ ಒಂದೆಟ್ಟು ಒಂತೆ ಪೇಜಸ್ ಉಂಡು ಅವಳು ತೋಜುಡತ್ತೆ ನೇಟು ದಾಲ ಇಜ್ಜಿ ಸೊ ನೇನು ಕೊರೊಡಿತ್ತೆ ಸಮ್ಮರ್ ಅತ್ತೆ ನೀರು ಮಸ್ತ್ ಪರೋಡು ಬಟ್ ನೀರು ಸೇರುಜಿ ಅಂಕ ನೀರು ಪಂಡ ಚೂಲ ಇಷ್ಟ ಇಜ್ಜಿ ಅಂಚ ಐತೆ ನೀರು ಪರೋಡೆ ಅದಕ್ಕೋಸ್ಕರ ಒಂಜಿ ಹೊಸಾತ್ ಒಂಜಿ ಐಡಿಯಾ ಒರಾನೆ ಒಂಚೊಂಚು ಗ್ಲಾಸ್ ಬರ್ತೀನಿ ಚೂರಿ ನೀರು ಪರೋಂದಲೆ ಒಂಚೂರು ಇತ್ತೆ ಒಂಚು 10 minutes ಬಿಡ್ದು ಒಂಜಿ ಸಿಪ್ 2 sips ಅಂಚ ಒಂಚೂರು ಚೂರೇ ನೀರು ಪರೋಂದಲೆ ಬಟ್ ಐ ತೊಟ್ಟು ಕೈಟ್ ಇಚ್ಚ ತೊಚ್ಪಂಡ ಗೊತ್ತಾ ಒಂದು ಬೆಲ್ಲ ಉಂಡತ್ತೆ ಬೆಲ್ಲ ಒಂಚೂರು ಕಟ್ ಮಾಡ್ತದ್ದು ಬಾದ್ರಿ ನೀರು ಬರ್ಬೇಕು ಅಪ್ಪಾಗ ನೀರು ಪರ್ನೆ ಗೊತ್ತಾಪುಜಿ ಹಿಂಗೆ ಬೆಲ್ಲ ಪಂಡ ಇಷ್ಟ ಅವೇ ಮಸ್ತ್ ಗ್ರಾಸರಿ ಶಾಪಿಂಗ್ ಹೋನಾಗ ಮಲ್ಲ ಒಂದಿಟ್ಟು ಲೂಸ್ ಬೆಲ್ಲದ ಇದುಪ್ಪೇರ ಆಯ್ತಾ ಸ್ಮೆಲ್ ಫುಲ್ ಹಿಂಗೆ ಟೆಂಪ್ಟ್ ಹಾಕೊಂಡು ಒಂಜಿ ತುಂಡು ಕಿಂಕದು ತಿಂಪೆ ಕಂಟ್ರೋಲ್ ಮಲ್ಪರನೇ ಹಾಪುಜಿ ನೀರು ಏರಿ ಜಾಸ್ತಿ ಬರ್ರಿ ನಿಕ್ಕುಲು ಇಂಚ ಟ್ರೈ ಮಾಡ್ಬೋದು ಬೆಲ್ಲ ಕಂತದ್ದು ಬೆಲ್ಲ ಆಗಿದ್ದು ನೀರು ಪರ್ರೆ ಶೋಕ್ ಹಾಕೊಂಡು ಚೆಕ್ಕೆಲ್ಲ ಎಡ್ಡೆ ಹಾಕೊಂಡು ನೀರೆಲ್ಲ ಜಾಸ್ತಿ ಸೇರುನಂತೆ ಬಟ್ ಆಂಡ ಫುಲ್ ಗ್ಲಾಸ್ ಪರರೆ ಆವಂದಿಚ್ಚಿ ಸೊ ಚೂರೇ ಪರೋಡುಲ್ಲೇ ವಿತ್ ಸಮ್ ಬೆಲ್ಲ ಹೊಸ ಒಂಜಿಟ್ಟಿಕ್ ನಿಕುಲ ಫಾಲೋ ಮಲ್ಪೋದು ತರೆಕಿತೆ ಸರಿ ಎಣ್ಣೆ ಪಾಡಿನ ಫೋರ್ಸಿಗೂ ಮೋನೆಡಿಡಿ ಬೊಕ್ಕ 400 ಇಡೀ ಜತ್ತುದುಪ್ಪುಂಡು ಎಣ್ಣೆ ಆಯ್ಕೋಸ್ಕರ ಅವೇನು ನೀಟಾಗಿ ಒರೆಸೊಂದು ಲೇಜೆಂಡೆ ಇರಿಟೇಷನ್ ಆಪುಂಡು ಬೆಗರ್ನಾಗ ಅಂಚನೆ ಹೇರ್ ಫಾಲ್ ಆಪುಂಡು ಎಣ್ಣೆ ಪಾಡ್ನಾಗ ಅಂದು ಅಂತ ತೊಚ್ಪಾಯಿನಿ ಕೆಲವುದಕ್ಕೂ ಎಣ್ಣೆ ಪಾಡ್ರೆ ಪೋಡಿವೇರು ದಯಪಂಡ ಎಣ್ಣೆ ಪಾಂಡ ಹೇರ್ ಫಾಲ್ ಆಪುಂಡ್ಗೆ ಅಥವಾ ಹೇರ್ ಫಾಲ್ ಆಪುನ ಕಾಮನ್ ಆಯ್ನ ವಿಷಯ ಎಣ್ಣೆ ಪಾಡ್ನಾಗ ಗಟ್ಟಿ ರೂಟ್ಸ್ ಗಟ್ಟಿ ಜನಿನ ಮಾತ ಕೈಟ್ ಬರ್ಪುಂಡು ಐಕ್ ವರಿನೇ ಮಲ್ಪರೆ ಬಲ್ಲೆ ಅವು ಬೊಕ್ಕ ಗ್ರೋತ್ ಆಪುಂಡು ಎಣ್ಣೆ ಪಾಡ್ನಾಗ ಅವು ಹೇರ್ ಫಾಲ್ ಆಪುನ ನಮ್ಮ ದಿನ ಬರ್ಚಿನಾಗ ಹೇರ್ ಫಾಲ್ ಆಪುಜಿ ಅಂಚನೆ ಸೇಮ್ ಎಣ್ಣೆ ಪಾಡ್ನಾಗಲ್ಲ ಆತೆ ಇದು ಕುಜಲ್ ಪೋದೆ ಪೋಪುಂಡು ನೆಕ್ಸ್ಟ್ ಇತ್ತೆ ಒಂದು ಯಾನು ಜೀರಾ ರೈಸ್ ಮಲ್ಪುನ ಇಡ್ದುಂಬು ವೈಟ್ ರೈಸ್ ಮಾತ ದೆಕ್ಕಿ ಎತ್ತುಲೆ ಆಯ್ತ ನೀರನ್ನು ಯಾನು ದೆತ್ತದಿ ಒಂದುಲ್ಲೆ ದಾಯ ದೆತ್ತಿ ಒಂದುಲ್ಲೆ ಅಂದು ನಿಕಲೆಗ್ ಪನ್ಪೆ ಬಟ್ ಈ ವೀಟೊನ್ ಎಂಡ್ ಮುಟ್ಟ ತುಲೆ ಅಪ್ಪಾಗ ನಿಕಲೆಗ್ ಗೊತ್ತಾಪುಂಡು ಫಸ್ಟ್ ವಾಶ್ ಮಲ್ತದಿನ ಫಸ್ಟ್ ವಾಶ್ ಗೊತ್ತಾಂಡೆ ಐತ ನೀರನ್ನು ಯಾನಿತ್ತೆ ಒಂಚಿ ತೋಪುಡ್ ಪಾಡ್ದು ದೆದ್ದಿ ಒಂದುಲ್ಲೆ ದಾಯಗನ್ ಗೊತ್ತಾಪುಂಡು ಪ್ಲೀಸ್ ವೆಯ್ಟ್ ಫಾರ್ ಸಮ್ ಟೈಮ್ ಓಕೆ ಯಾನಿತ್ತೆ ಕ್ವಿಕ್ ಅದು ತಲೆಗೆ ಎಣ್ಣೆ ಮಾತ ಪಾಡ್ದಾಂಡು ಯಾನ್ ಪಾಡ್ದ ಈ ಬೊಕ್ಕ ತನಿಷ್ ಇಡ್ಲದು ಸರಿ ತಲೆಗೆ ಎಣ್ಣೆ ಪಾಡ್ದು ತಲೆ ಬರ್ಚೋದು ಸ್ವಲ್ಪ ಕುಲ್ಲದೆ ಆಗ ಇಷ್ಟನೇ ಇಜ್ಜಿ ಬೊಕ್ಕ ಕುಜಲ್ ಹೆಲ್ದಿ ಅದು ಪೋಡು ಗಟ್ಟಿ ಪೋಡ್ ಪಂಡ ಎಣ್ಣೆ ಪಾಡೋಳು ಮಸ್ಕ ಮಲ್ತದು ಪಾಡು ನಿಜಂಡ ಈ ಜೋಕುಲಿ ಒಂಚೂರು ಮಲ್ಲಾಗ ಎಣ್ಣೆ ಗಿಣ್ಣೆ ಮಾತ ಇಂಟ್ರೆಸ್ಟ್ ಇಜ್ಜಿ ಕ್ವಿಕ್ ಅದು 12 ಗಂಟೆ ಆತಿನ ಟೈಮು ಯಾನಿತ್ತೆ ಜೀರಾ ರೈಸ್ ಮಲ್ಪರೆಗನ್ ಬತ್ತೆ ಮಸ್ತ್ ಸಿಂಪಲ್ ಆಯ್ನ ಜೀರಾ ರೈಸ್ ಕೆಲವೇರು ಒಂಜೊಂಜಿ ಥರ ರೆಸಿಪಿ ಫಾಲೋ ಮಲ್ಪೇರು ಒಂಜೊಂಜಿ ಥರ ಜೀರಾ ರೈಸ್ ಮಲ್ಪೇರು ಯಾನಿನ್ನಿ ದಾದ ಮಲ್ಪೆ ಪಂಡ ಸಿಂಪಲ್ ಆದ ಜೀರಾ ರೈಸನ್ನ ವಿತ್ ವೆರಿ ಫ್ಯೂ ಇಂಗ್ರೀಡಿಯೆಂಟ್ಸ್ ಮಲ್ತೊಂದಿವೆ ಇದೆ ಗೀ ಪಾಡ್ವೆ ಗೀ ಪಾಡ್ದಾಯಿ ಬೊಕ್ಕ ಐಕ್ ಪಲಾವ್ದ ಇರೆ ರಟ್ಟದೆತ್ತೊಂದೆ ಬೊಕ್ಕ ಜೀರಿಗೆ ಅವಾಯ್ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಚಿ ಸ್ಲಿಟ್ ಮಲ್ತು ದುದ್ದ ನೆಕ್ ಪಾಡೋಡು ದೀತೆ ಟ್ರೇ ವೆಜಿಟೇಬಲ್ ಟ್ರೇ ಎಲ್ಲ ನೈಫ್ಲ ದೀತೆ
ಆಯ್ತು ಒಂಚೂರು ತೊರತೆ ಟೋಪು ಅವೇಲದ ಬಾಜನಾಡ್ ಬಂತೆ ಬೊಕ್ಕ ರೈಸ್ ಪಾಡು ಗೊತ್ತಾನೆ ಘೀ ಪಲಾವ್ದ ಇದೆ ಜೀರಿಗೆ ಕಾಯಿ ಮುಂಚೆ ಬೋಡಾಂಡ ಪಾಡೋದು ಒಂದು ಗಂಟು ಪಾಂಡ ರುಚಿ ಹಾಕೋದು ಬೊಕ್ಕ ಈಗ ರೈಸ್ ದೆಕ್ಕದಿತ್ತೆ ತುಯರತ್ತೆ ರೈಸ್ ಪಾಡ್ದು ಬೊಕ್ಕ ಏತ್ ಬೋಡ ಆತಿ ನೀರು ಪಾಡು ಯಾ ನೀರು ಮಾತ್ರ ಐತೆ ಆಜು ಲೆಕ್ಕ ಮಲ್ಪುವೆ ಕುಕ್ಕರಡ್ಲು ದೀವೊಲಿ ಆ ನಿಂಚ ಓಪನ್ ದೀವೊಂದುಲೆ ನಾನು ಘೀ ಪಾಡು ನೀರು ಮಾತ್ರ ಪೋಂಡೈತ ತೊರತ್ತೆ ಎತ್ತೆ ಐಗೋಸ್ಕರ ಉಪ್ಪು ಆತ ಜೀರಾ ರೈಸ್ ಮಾಡಿ ಜಾಸ್ತಿ ದಾಲ ವೈಟ್ ರೈಸ್ ಎಂಚನ ವೈಟ್ ರೈಸ್ ಮಲ್ಪ ಸೊ ಇನ್ನು ಎಂಚನ ದಾಲ್ ಫ್ರೈ ఉండದ ಜೀರಾ ರೈಸ್ ಮಲ್ತಂಡ ಖುಷಿ ಆಪುಂಡು ತನಿಷ್ ಬೋರ್ಡ್ ಬಂತೆ ಅಂಚ ಮಲ್ಪುಗ ಎಕ್ಕಾಡು ನಿಂಚಕ್ಕೆ ಏನೊಂದಿಲ್ಲ ಜೀರಾ ರೈಸ್ ಅಂತ ಓಡಿಗು ಮಧ್ಯಾಹ್ನ 12 ಗಂಟೆ ಆಗಿ ಮಾತ್ರ ಹಾಗೆ ತಿಂಡಿನ ತಿನ್ನೋರು ಇಷ್ಟ ಹೆಚ್ಚು ಡೈರೆಕ್ಟ್ ನೇನೆ ತಿನ್ಕ ಅಂತ ಈ ಪಾಡಿ ಸರಿ ನಾನೆಲ್ಲ ಕಾಯಿ ಮುಂಚೆ ಸ್ಲಿಟ್ ಮಾಡ್ತಿದ್ದೆ ಪಾತಿರ್ದು ಅಂಚ ಬೊಕ್ಕ ರೈಸ್ ವಾಟರ್ ದಾಯ ಅಂದಿದ್ದಿ ಏತೆ ಗೊತ್ತಾಗ್ಬೋದು ಕಲೆಗೆ ಹೆಣ್ಣು ಮುಟ್ಟ ತುಳಿ ಗೊತ್ತಾಗ್ಬೋದು ಮತ್ತೆ ಜೀರಾ ರೈಸ್ ಮಲ್ಪುವೆ ಅವೇ ಬೊಕ್ಕ ಉನೆಂದು ಸ್ಲೋ ಟು ದೀದು ಯಾನ್ ಅಂಚಿಡು ಕಜ್ಜಾ ಹೊಡ್ತೊಂದು ನೆಲ ಹೊಚ್ಚೊಂದು ಬರ್ಪೆ ಅವ್ರಡ್ಡು ಬೇಲೆ ಅನಾಗ ಜೀರಾ ರೈಸ್ಲ ಹಾಕ್ಬೋದು ಬೊಕ್ಕ ಆಂಡ್ ಇಂಥ ಕಾಂಡಿದ ಮಾತು ಮಧ್ಯಾಹ್ನದ ಊಟದ ಮಾತು ಅಧ್ಯಾಯ ಫಿನಿಶ್ ಆಗ ನನ್ನ ಮಧ್ಯಾಹ್ನದ ಬೊಕ್ಕ ದಾಲ ಹೆಚ್ಚಿ ಅದೆಲ್ಲ ಬೇಲೆ ಹೆಚ್ಚಿ ತನಿಷ್ನ ಎಕ್ಸಾಮ್ ಹೋಗ್ಬಿನಾಗ ಶಾಲೆ ಹೋಗ್ಬಿನಾಗ ಮಧ್ಯಾಹ್ನದ ಬುಕ್ಕೆಲ್ಲ ಬೇಲೆ ಆಯ್ಕಲ್ ಪಾವನ ಬರೀ ಪಾವನ ಅವು ಮಾತ್ರ ಇದ್ದೇ ರಜೆ ಇರ್ತಿದ್ದ ಅಲ್ಲ ಅದು ಬೇಲೆ ಹೆಚ್ಚಿ ಪಲಾವೇ ಜೀರಿಗೆಲ್ಲ ಪಾಡ್ದು ಬಿಟ್ಟೆ ಓಕೆ ಅದು ಮಲ್ಪುವೆ ವಿಡಿಯೋ ಎಂಟು ಮುಟ್ಟಾಗ್ತೀವಿ ಓಕೆ ಇತ್ತೆ ಅಂದೀತಿನ ರೈಸ್ ವಾಟರ್ಡು ಮೋನೆ ದೆಕ್ಕೊಂದುಲ್ಲೆ ಇತ್ತೆ ಒಂಚು 2-3 ವೀಕ್ಸ್ ಹಿಡ್ದಿಂಚ ಕಂಟಿನ್ಯೂಸ್ ಆದಿ ಅನು ವೈಟ್ ರೈಸ್ ಆವೆ ಉರ್ಪೆಲ್ ನುಪ್ಪುದ ಗೊತ್ತುಜಿ ವೈಟ್ ರೈಸ್ದ ನೀರನ್ನು ಆಯ್ತಾ ಫಸ್ಟ್ ವಾಶ್ದ ನೀರನ್ನು ಎತ್ತದಿದ್ದು ಯಾನೈಟ್ ಮೋನೆ ದೆಕ್ಕುವೆ ಮೋನೆಗೆ ಜಸ್ಟ್ ಸ್ಪ್ಲಾಶ್ ಮಲ್ಪೆ ಆತೆ ವಾಯ್ ಬೊಕ್ಕ ಮೋನೆ ಒರೆಸು ನಾವಡು ಎಡ್ಡೆ ನೀರು ದೆಕ್ಕು ನಾವಡು ಅವು ಪೂರ ದಾಲ ಮಲ್ಪುಜಿ ಒಂದು ನೀರು ಮಸ್ತ್ ಯಾನ್ ಡಿಫ್ರೆನ್ಸ್ ತೂತೆ ಸ್ಕಿನ್ ಮಸ್ತ್ ಬ್ರೈಟ್ ಆ್ಯಂಡ್ ಬ್ಯೂಟಿಫುಲ್ ಹೆಲ್ದಿ ಆ ತೋಜೊಂದುಂಡು ಅಂಚ ಅದು ನಿಕುಲ ಟ್ರೈ ಮಲ್ಪುಲೆ ಸ್ಕಿನ್ನಿಗೆ ಮಸ್ತ್ ಎಡ್ಡೆ ಪೋರ್ಸ್ ಇತ್ತಂಡ ಟೈಟ್ ಆಪುಂಡು ಸ್ಕಿನ್ ಹೈಡ್ರೇಟ್ ಆಪುಂಡು ಫೈನ್ ಲೈನ್ಸ್ ರಿಂಕಲ್ಸ್ ಪೋಪುಂಡು ಸನ್ ಡ್ಯಾಮೇಜ್ ಪೋಪುಂಡು ಆಲ್ಸೋ ಆಕ್ನಿ ಬೊಕ್ಕ ಬ್ಲೆಮಿಷಸ್ ಇತ್ತಂಡ ಕಡಿಮೆ ಆಪುಂಡು ಯಾನಂತೂ ಸತ್ಯಲ ಸ್ಕಿನ್ನುಡು ಡಿಫ್ರೆನ್ಸ್ ತೂತೆ 2-3 ವೀಕ್ಸ್ ಹಿಡ್ದಿಂಚ ಅಂಚ ಅದೊಂದೇನೊಂಜಿ ಮಿಸ್ ಮಲ್ಪರೆ ಎಂಕ್ ಇಷ್ಟನೇ ಇಜ್ಜಿ ಪ್ರತಿನಿತ್ಯ ಎಂಕುಲಂತೂ ವೈಟ್ ರೈಸೇ ತಿನ್ಪುನು ಆಯ್ನ ಕಾರಣ ಫ್ರೆಶ್ ಆಯ್ನ ರೈಸ್ ವಾಟರ್ ಎಂಕ್ ತಿಕ್ಕುಂಡು ನೇನು ಬೋಡಾಣ ಫ್ರೀಸರ್ ಇಡ್ಲ ದೀದು ಐಸ್ ಕ್ಯೂಬ್ಸ್ ಡ್ರಬ್ ಮಲ್ಪುಲಿ ಬಟ್ ಪನ್ಪೇರು ಒಂತೆ ದಿನ ಐ ಬೊಕ್ಕ ಮಸ್ತ್ ಬ್ಯಾಡ್ ಸ್ಮೆಲ್ ಬರ್ಪುನಂದು ಎಂಕಲ್ನೆಲ್ಲ ಫ್ರೆಶ್ ಅದೇ ತಿಕ್ಕುಂಡತೆ ಅಂಚ ಅದು ನೋ ವರೀಸ್ ಮೂಲಿತ್ತೆ ಅಂಚನೆ ಫ್ರೆಶ್ ಆ್ಯಂಡ್ ಹಾಟ್ ಆಯ್ನ ಜೀರಾ ರೈಸ್ಲ ರೆಡಿ ಆತುಂಡು ಪುಗೆ ಬರೋಂದುಂಡು ತುಲೆ ಬೆಚ್ಚ ಉಂಡು ನಾನು ಒಂದೇ ತಿನ್ಪುನು ಎಂಜಾಯ್ ಮಲ್ಪುನು ಎಂಕಲ್ಲ ಲಂಚ್ನು ಅಂಚನೆ ಇತ್ತೆ ಒಂದು ರೈಸ್ ವಾಟರ್ ಪಿರದ್ ಆಯ್ತು ಹೊಚ್ಪ ಒಂದು ಲೆಪಂಡ ಸ್ಕಿನ್ಗತ್ತು ಹೇರಿಗ್ಲ ಮಸ್ತ್ ಹೆಲ್ಪ್ ಉಂಡು ಎಂಕಲ್ನ ಶ್ಯಾಂಪೂ ಕಂಡೀಷ್ನರ್ ಮಾತ ಆಯ್ಬೊಕ್ಕ ನೀರಿಡ್ ಸರಿ ದೆಕ್ಕಿ ಬೊಕ್ಕ ಲಾಸ್ಟ್ ಹೇರ್ ವಾಶ್ ಪಂಡ ನೀರು ಪಾಡ್ನಾಗ ರೈಸ್ ವಾಟರ್ ಪಾಡೋಡು ನ್ಯಾಚುರಲ್ ಆಯ್ನ ಕಂಡೀಷ್ನರ್ ಒಂದು ಹೇರ್ ಗ್ರೋತ್ ಎಡ್ಡೆ ಆಪುಂಡು ಬ್ರೇಕೇಜ್ ಕಡಿಮೆ ಆಪುಂಡು ಕುಜಲ್ ಶೈನ್ ಆಪುಂಡು ಸ್ಮೂತ್ ಆಪುಂಡು ಮನಸ್ ಮಾತ ಮಲ್ತದಾಂಡು ಟೈಮ್ 2:00 ಇತ್ತೆ ಸೊ ಇನಿ ಕಾಂಡೇಡ್ದು ಮಧ್ಯಾಹ್ನ ಮುಟ್ಟದ ಏನ ಸಿಂಪಲ್ ಆಯ್ನ ರೊಟೀನ್ ನಿಕಲ್ನೊಟ್ಟು ಶೇರ್ ಮಲ್ತದೆ ಅಂಚೆನೆ ನಿಕಲಿಗೆ ಯೂಸ್ ಆಪುನ ಅಂಚಿನ ಒಂಜಿ ಸಿಂಪಲ್ ಆ್ಯಂಡ್ ಬ್ಯೂಟಿಫುಲ್ ಆಯ್ನ ಸ್ಕಿನ್ನಿಗೆ ಯೂಸ್ ಆಪುನ ಅಂಚಿನ ಒಂಜಿ ಟಿಪ್ಲ ಶೇರ್ ಮಲ್ತದೆ ನಿಕಲಿಗೆ ಹೆಲ್ಪ್ ಆವು ಆತೆ ಬೇತದಾಲ ಇಜ್ಜಿ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರತಿಕ್ಕು ಆಯ್ನ ಅದು ಬೇಗ ಬುಕ್ಕಜಿ ಪಸದಾಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬೈ